ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆಂಡ ಮೋಕೆಡು ಎತ್ಕೊನೊಂದುಲ್ಲೆ ಇನಿ ನಮ ರುಚಿ ರುಚಿಯಾಯಿನ ಒಂಜಿ ಪಾಯಸ ಮಲ್ಪುಗ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ನಮ್ಮ ಸ್ವಾತಂತ್ರ್ಯ ದಿನಾಚರಣೆದಾನಿ ನಿಗುಲು ಈ ಪಾಯಸನ ಖಂಡಿತ ಟ್ರೈ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು ಐಕ್ ಮುಲ್ಪೆಯನ್ ಖಾರಿದೆತ್ತೊಂದೆ 200 ಗ್ರಾಮ್ ಖಾರಿದ ಪ್ಯಾಕೆಟ್ ಉಂಡು ನೆಟ್ ಯಾನೊಂಜಿ 16 ಖಾರಿದೆತ್ತೊಮ್ಮೆ ಪೂರ ಬುಡ್ಚಿ ನಿಕುಲು ಜಾಸ್ತಿ ಬೋಡಂಡ ಪೂರಲ ದೆತ್ತೊನೊಲಿ ತುಲೆ ಯಾನೊಂಜಿ 16 ಖಾರಿದ ಮುಲ್ಪ ಖೀರ್ ಮಲ್ತೊಂದುಲ್ಲೆ ಪಾಯಸ ತುಲೆ ಕಾರಿ ಒಂದು ಪೇಟೆಡ್ ತಿಕ್ಕೊಂಡು ಅಂಗಡಿಡ್ ಒಂದು ಕೊಣತ್ತಿನ ನೆತ್ತ ಒಂಜಿ ಈ ಸ್ಪೆಷಲ್ ದಿನಕ್ಕೆ ಈ ಒಂಜಿ ಪಾಯಸ ಮಲ್ಪುಗ ಪಂದ್ ಆಂಡ್ ಸ್ವಾತಂತ್ರ್ಯ ದಿನಾಚರಣೆಗೆ ನಿಕ್ಲು ಈ ಪಾಯಸನರ ಖಂಡಿತ ಟ್ರೈ ಮಲ್ಪಲೆ ಅಂಚನೆ ಈ ವಿಡಿಯೋ ನಿಗ್ಲೆ ಇಷ್ಟಾಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗ್ಲ ಜೊತೆ ಶೇರ್ ಮಲ್ತೊನ್ಲೆ ಫೇಸ್ಬುಕ್ ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಒಯ್ಟ್ಲಾವ್ ಪೂರೆಟ್ಲ ಶೇರ್ ಮಲ್ತು ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಮುಲ್ಪ ಏನಂತಲೆ 16 ಖಾರಿ ದೆತ್ತೊಂದೆ ನೆಟ್ಟೆ ಸುಮಾರು ಪಾಯಸ ಆಪುಂಡು ಆರಾಮಡೊಂಜಿ 7 ಜನಕ್ಕೆ ಪಾಯಸನ ತಿನ್ನೋಲಿ ಈತ ಕಾರಿಡು ಶುರುಕ್ಕೆ ಏನೊಂಜಿ ಪ್ಯಾನಿಗೆ ತುಲೆ ಬಾದಾಮಿ ಪಾಡೊಂದುಲ್ಲೆ ಐಕೊಂತೆ ನೆಯ್ ಪಾಡ್ದು ಒಂದಿನ ಚೂರು ಪೊತ್ತುಗ ಒಂದು 10 ಬಾದಾಮಿ ಉಂಡು ಒಂದಿನ ಚೂರು ಪೊತ್ತುದು ಹಾಕಿನ ಒಂದಿನ ನಮ್ಮ ಒಂಜಿ ಪ್ಲೇಟಿಗೆ ದೆತ್ತಿ ಹೊಂಗ ಇತ್ತದಲ್ಲೇ ಒಂದು ಆಂಡ್ ಒಂದಿನೊಂದು ಪ್ಲೇಟಿಗೆ ದೆತ್ತಿ ಉಂಡೆ ಅವೇ ಪ್ಯಾನಿಗೆ ಅನ್ನುವಂತೆ ನೆಯ್ ಪಾಡೊಂದುಲ್ಲೆ ತುಲೆ ನೆಯ್ ಪಾಡ್ದು ನೆಯ್ನ ಚೂರು ಪದೂರ ಮಲ್ಪೊಡು ಪೂರ ಇಡೀ ತವಕ್ ಅಬಿಡ್ ಬೊಕ್ಕ ಈ ಕಾರಿನ ನಮ್ಮ ಇಟ್ಟು ಚೂರು ನೈಟ್ ಲೋ ಫ್ಲೇಮ್ಡ್ ಫ್ರೈ ಮಲ್ಪುಗ ಜಾಸ್ತಿ ಬಡ್ಚಿ ಲೋ ಫ್ಲೇಮ್ ದಿಲೆ ಹೈ ಫ್ಲೇಮ್ ದಿವರೆ ಪೋಡ್ಚಿ ಇಂಚ ಮಲ್ತಂಡ ಪಾಯಸ ಮಸ್ತ್ ಶೋಕ್ ಆಪುಡು ಇತ್ತಲೆ ನೇನು ಪುರಾ ಕಡೆಗೆ ಬರ್ಪಾವುಡು ಇಂಚ ಬೊಕ್ಕ ಕೂಡ ಮಿತ್ತಗ್ಲ ಚೂರು ನೆಯ್ ಪಾಡ್ದಾವೆ ನಮ್ಮ ಫ್ರೈ ಮಲ್ಪರೆ ಉಂಡು ಇದ ಮೇಲುಗ್ಲ ಚೂರು ನಿಕ್ ನೆಯ್ ಪಾಡೋನ್ವೆ ಇಂಚನೆ ನಮ್ಮ ಚಾನಲ್ಡ್ ಮಸ್ತ್ ರೆಸಿಪಿ ಡೆಡ್ಡೆ ರೆಸಿಪಿ ಉಂಡು ಅವೆಲ್ಲವರ ತೂಲೆ ನಿಗ್ಲು ಎಂಚಾತನಂದು ಕಮೆಂಟ್ ಮಲ್ತದ ಪನ್ಲೆ ಎಂಕ ನಿಗ್ಲು ಒವ್ವೆ ವಿಡಿಯೋ ಬೋಡಿತ್ತಂಡಲ ರೆಸಿಪಿ ಅವಲ ಕಮೆಂಟ್ ಮೂಲಕ ಪನ್ಲೆ ಎಂಕ್ ಯಾನ್ ಅವೇನು ಖಂಡಿತ ಶೇರ್ ಮಲ್ಪುವೆ ಆ ವಿಡಿಯೋನು ರೆಸಿಪಿನು ಮಲ್ತದ ನಿಗ್ಲಿಗೆ ಶೇರ್ ಮಲ್ಪುವೆ ಇದೆದುಲೆ ಒಂದು ನಮ್ಮ ಮಕ್ತ್ ಪಾಡ್ಗ ಒಂಜಿ ಸೈಡ್ ಕಾಯಿಂಡು ಮೆಲ್ಲ ಮಕ್ತ್ ಪಾಡ್ಗ ತುಲೆ ಇಂಚ ಇದು ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ಪುಗ ಅವು ತವ ಬೆಚ್ಚಪುಂಡು ಐಟೆ ಒಂದು ಕಾಯಿಂಡು ಇದು ಗ್ಯಾಸ್ ಬಂದ್ ಮಲ್ತಾಂಡು ಇದು ಸುರುಕು ನಮ್ಮ ಫ್ರೈ ಮಲ್ತಿದ್ದಿನ ಬಾದಾಮಗ ಒಂತೆ ಪೇರ್ ಪಾಡ್ದು ಒಂದಿನ ಸಣ್ಣ ಕಡೆವುಗ ತುಲಿತೆ ಸಣ್ಣ ಕಡೆದು ಪತ್ತೊಂದು ಬತ್ತೆ ಮಿಕ್ಸಿಡು ತುಲೆ ಇಂಚ ಸಣ್ಣ ಉಡು ಒಂದು ಪಾಯಸ ಪಣ ಮಸ್ತ್ ಒಂಜಿ ಟೇಸ್ಟ್ ಕೊರ್ಪುಂಡು ನಿಗ್ಲಿ ಬೊಡ್ಚೆಂಡಾವಿನ ಸ್ಕಿಪ್ಪಲ ಮಲ್ಪೊಲಿ ಇತ್ತೆ ಪೇರು 3/4 ಲೀಟ್ರ್ ಪೇರು ಬೆಚ್ಚವರೆದಿತ್ತೆ ಐಕ್ ತುಲೆ ನಮ್ಮ ಈ ಬಾದಾಮದ ಪೇಸ್ಟನ್ನು ಪಾಡೋಡು ಕಡೆದಿತ್ತಿನ ಅವಿನ ಶೋಕುನಿಕ್ ಬೆರವುಗ ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬರೀ ಟಿಪ್ಪುನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ತಂಡ ಒವ್ವೇ ವಿಡಿಯೋ ಪಾಂಡಲ ನಿಗ್ಲೆ ಫಸ್ಟ್ಗೆ ನೋಟಿಫಿಕೇಶನ್ ತಿಕ್ಕೊಂಡು ಇತ್ತೆ ಒಂದೇನು ಶೋಕು ಬೆರೆದ ಹಾಕಿನ ನಮ್ಮ ಒಂತೆ ಪೊರ್ತು ಮುಚ್ಚಳ ಮುಚ್ಚಿದ್ದು ಕೊದ್ದೆರೆ ಬುಡ್ಕ ಓರೆ ಮುಚ್ಚಳ ಮುಚ್ಚಡು ಫುಲ್ಲು ಮುಚ್ಚರೆ ಬಲ್ಲಿ ಬೊಕ್ಕ ಒಂದೇನು ಬೆಚ್ಚದಿ ಇದು ಹಾಕಿನ ನಿಗಲು ಬೊಡ್ದು ಬೋಪಿಲಕ್ಕ ಇಜ್ಜಿ ಉರ್ಕಾರ್ದು ಬೋಪಿನ ಸಾಧ್ಯತೆ ಜಾಸ್ತಿ ಉಂಡು ಪೇರಾಯಿನೆಡ್ದ ಹತ್ರ ಇತ್ತೆ ತುಲೆ ಒಂದು ಬೆಚ್ಚ ಹಾಕಿನ ಒಂದೇನು ಶೋಕು ಇಂಚ ಮಗ್ಪೊಡೊಂದು ಬೆಚ್ಚ ಅವರ ಶುರು ಆಂಡ್ ಇತ್ತೆ ನಮ್ಮನೆಕ್ಕೆ ಸಕ್ಕರೆ ಪಾಡ್ಗ ಸಕ್ಕರೆ ನಿಕ್ಲ ಅನುಸಾರ ನಿಕ್ಲು ಪಾಡ್ಲೆ ಚೀಪೆ ಜಾಸ್ತಿ ಬೋಡಂಡ ಒಂತೆ ಜಾಸ್ತಿ ಪಾಡೋನೊಲಿ ಕಮ್ಮಿ ಬೋಡಂಡ ಕಮ್ಮಿಲ ಪಾಡೋನೊಲಿ ಯಾನೊಂಜಿ 3/4 ಲೋಟದಾತು ಸಕ್ಕರೆ ಮುಲ್ಪ ಪಾಡಿಯ 3/4 ಲೀಟರ್ಗೆ 3/4 ಲೋಟದಾತು ಸಕ್ಕರೆ ಇತ್ತೆ ಆ ಸಕ್ಕರೆ ನಮ್ಮ ಕರೋಡ ನಿಟ್ಟ ನಮ್ಮ ಚೌಂಟು ನಿಂಚ ತಿರ್ಗ ಒಂದೆ ಎಪ್ಪುಗ ಪೇರ್ ಶೋಕು ಕೊದಿ ಬರೋನುಂಡು ನಮ್ಮ ಇತ್ತೆ ಒಂದೇನೊಂಜಿ 10 ನಿಮಿಷ ಮುಚ್ಚಲ ದೀವಂದೆ ಕೊದ್ದೆವಡು ಇಂಚ ತುಲೆ ಮೀಡಿಯಂ ಫ್ಲೇಮ್ಡ್ ಒಂದು ಶೋಕು ಕೊದ್ದೆಡು ಒಂಜಿ 10 ನಿಮಿಷ ಯಾವು ಇತ್ತೆ ತುಲೆ ನಮ್ಮ ಶುರುಕೆ ಕಾಯ್ತು ದೀತಿನ ಈ ಕಾರಿನ ನೆಕ್ಕ ಪಾಡ್ಕ ಇಂಚ ತುಲೆ ಒಂಜೊಂಜಿ ಕಾರಿನ ಮೆಲ್ಲ ಮೆಲ್ಲ ಈ ಪೇರುಗ್ ಪಾಡೋನೋಡು
ಬೋಡಂಡ ಕಾರಿನ ಪೊಡಿ ಮಲ್ಪೊಲಿ ಆಂಡಕ್ಕೆ ಪೊಡಿ ಮಲ್ತಂಡ ಅವು ಮಸ್ತ್ ಮಂದ ಆಪುಂಡು ಇಂಚನೆ ಪಾಂಡ ನಿಕ್ಲೆ ತಿನಿಯರೆಗ್ಲ ಶೋಕು ತಿಕ್ಕೊಂಡು ಅಂಚಾದ ನಿಗ್ಲು ಕಾರಿನ ಪೊಡಿ ಮಲ್ಪರೆ ಪೋಡ್ಸಿ ಇಂಚನೆ ಪಾಡಂಡ ತಿನಿಯರೆಗ್ ಎಡ್ಡೆ ಆಪುಂಡು ಪಂದು ಪಾಯಸಲ ಶೋಕ್ ಐತೆ ಟೆಕ್ಸ್ಚರ್ಲ ಶೋಕ್ ಬರ್ಪುಂಡು ಇದು ಅಂಚನೆ ನಮ್ಮ ಚೌಂಟುಡು ಚೂರು ಆ ಕಾರಿನ ಒತ್ತುದು ಒರಿದಿನ್ಲ ಕಾರಿನ ಲೈಕ್ ಬೇರೆ ಪಾಡೋಡು ಅವೇ ಪೇರಿಗೆ ಗ್ಯಾಸ್ ನ್ಯಾನು ಲೋ ಫ್ಲೇಮ್ಡ್ ದೀತೆ ಇಂಚನೆ ನಮ್ಮ ಪೂರಾ ಕಾರಿಲ್ಲ ಕಾಯ್ತು ದೀತೆ ನನ್ನ ಇಟ್ಟು ಪೂರಾ ಕಾರಿಲ್ಲ ನಿಕ್ಕ ಪಾಡ್ಗ ತುಲೆ ಇಂಚ ಒಂದು ಪೊರ್ತಾಕಿನ ತುಲೆ ಶೋಕು ಸಾಫ್ಟ್ ಅದು ತಿರ್ತು ಪೋಪುಂಡು ಕಾರಿ ಇದು ನಮ್ಮ ಲೋ ಫ್ಲೇಮ್ಡ್ ಒಂದು 2 ನಿಮಿಷ ಮುಚ್ಚಳ ಮುಚ್ಚಿದ ದೀಕ 2 ನಿಮಿಷ ಹಾಕಿನ ತುಲಿ ಸಾಫ್ಟ್ ಹತ್ತಂಡು ಕಾರಿ ನಮ್ಮ ಐತೆ ಗ್ಯಾಸನ್ನು ಬಂದ್ ಮಲ್ಪುಗ ಯಾವು ಸೋಕಾದ ಬೈದಳ್ಳ ಪಾಯಸ ಎಡ್ಡೆ ಕಮ್ಮೆನ ಬರೋದುಂಡು ಆ ಬಾದಾಮ್ ಬೊಕ ನೆಯ್ತ ಒಂಜಿ ಎಡ್ಡೆ ಕಮ್ಮೆನ ಆ ಬಾದಾಮ್ ನಮ್ಮ ಕಡೆದು ಕೊಟ್ಟು ಅವು ಎಡ್ಡೆ ಒಂಜಿ ಫ್ಲೇವರ್ ಕೊರ್ಪುಂಡು ಈ ಖೀರಿಗೆ ಗಿಟ್ಟೆ ಗ್ಯಾಸ್ ಬಂದ್ ಮಲ್ತದ ನಮ್ಮನೆ ಕೊಂತೆ ಏಲಕ್ಕಿ ಪೊಡಿನ್ಲ ಮುಲ್ಪ ಸೇರ್ಸವನ್ಗ ಇತ್ತೆ ತುಲೆ ಯಾನ್ ಮುಲ್ಪ ಐಕ್ ಚೂರು ಏಲಕ್ಕಿ ಪೊಡಿನ ಪಾಡೊಂದುಲ್ಲ ಅವೆಲ್ಲ ಶೋಕು ಬೆರವುದ ತುಲೆ ಕರೆಕ್ಟ್ ಆದ ಹದ ಬೈದನು ತೆಲ್ಪುಲಜ್ಜಿ ಮಸ್ತ್ ದಪ್ಪಲಜ್ಜಿ ಮೀಡಿಯಮ್ ಆದ ಬೈದಂಡು ಒಂದು ತಿನ್ನಗ ಒಂಜಿ ಅಪ್ಪಿ ಪಾಯಸ ತಿನ್ಲಕ್ಕನೆ ಆಪುಂಡು ಆತ ಟೇಸ್ಟ್ ಆಪುಂಡು ಇತ್ತೆ ನಮ್ಮನೇನು ಸರ್ವ್ ಮಲ್ಪುಗ ರುಚಿ ಆಯಿನ ಕಾರಿದ ಪಾಯಸ ರೆಡಿ ಆಂಡ್ ನಿಕ್ಲಿಗೆ ಇಷ್ಟ ಆನಂದೆನ್ನವೆ ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ಅಂದ್ರೆ ನನರ ಕೇನೊಂದುಲ್ಲ ತುಲೆ ಮೇಲಿಗೆ ಚೂರು ನೆಯ್ ಬೊಕೊಂತೆ ಬಾದಾಮು ಕಟ್ ಮಲ್ತಿ ಒಂದಿನ ಪಾಡೊಂದುಲ್ಲ ಜೋಕ್ಲೆಗಂತೂ ಭಾರಿ ಖುಷಿ ಆಪುಂಡು ಈ ಪಾಯಸ ಖಂಡಿತ ನಿಗ್ಲು ಈ ಸ್ವಾತಂತ್ರ್ಯ ದಿನಾಚರಣೆಗೂ ಈ ಪಾಯಸನ ಟ್ರೈ ಮಲ್ಪ್ಲೆ ಬೊಕ ಎಂಚಾತನಂದು ಎಂಕ್ ಕಮೆಂಟೆಡ್ ಪನ್ಲೆ ನಿಗುಲು ಪಾಡುನ ಕಮೆಂಟ್ ಎಂಕ್ ಮಸ್ತ್ ಇನ್ಸ್ಪಿರೇಷನ್ ಅಂಚನೆ ಲೈಕ್ ಕೊರಿಯರೆ ಮರಪೊಡ್ಚಿ ರುಚಿ ಆಯ್ನ ತುಲೆ ಕಾರಿ ಪಾಯಸ ಏತ್ ಶೋಕಾದ ಟೆಕ್ಸ್ಚರ್ ತುಲೆ ಏತ್ ಸೋಕಾದ ಬೈದಂಡು ಆ ಬಾದಾಮ್ ದೊಟ್ಟಗು ಬಾದಾಮ್ ಬಾಯ್ಡ್ ತಿಕ್ಕೊಂಡು ಅಗ್ಗ್ಯಾರೆಗ ಅಪ್ಪಗೊಂಜಿ ರುಚಿ ನಮ್ಮ ಕಾರಿದ ಪಾಯಸ ರೆಡಿ ಆಂಡ್ ನಾನೂರ ಒಂದೊಂದುಲ್ಲೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ಫೇಸ್ಬುಕ್ ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ಡು ಕಡೆ ಮುಡತು ಧನ್ಯವಾದ.